ಹಾಯ್ ಮಾತೆರೆಗ್ಲ ಏನು ಚೊಲ್ಲರ್ ಮಾತೆರ್ಲ ರಾಮ ಅಂತ ಎನ್ನುವೆ ಎನ್ನ ಪುದರ್ ಶ್ರಾವ್ಯ ಬಂದು ಒಂದು ಎನ್ನ ಫಸ್ಟ್ ಯೂಟ್ಯೂಬ್ ವ್ಲಾಗ್. ಸೊ ಮಾತೆರ್ಲ ಸಪೋರ್ಟ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ನಿಕಲ ಸಪೋರ್ಟಿಂಗ್ ಮಸ್ತ್ ಇಂಪಾರ್ಟೆಂಟ್. ಅಂಚನ ಮಾತ್ರ ನಿಕಲ್ ಸಪೋರ್ಟ್ ಮನ್ತಂಡ ಮಾತ್ರ ಇಂಕ ನನ್ನ ಮಸ್ತ್ ವೀಡಿಯೋಸ್ ಪೂರ ಪಾಡರೆ ಇಂಟ್ರೆಸ್ಟ್ ಬರ್ಪುಂಡು. ಒಂಜಿ ಇಂಟ್ರೊಡಕ್ಷನ್ ಬ್ಲಾಗ್ ಆತೆ ಪಂಡ ಯಾನ್ ಸ್ಟೂಡೆಂಟ್ ಪಂಡ ಕಾಲೇಜ್ ಪೋಂದುಲ್ಲೆ ಯಾನ್. ಸೊ ಓರೋರ ಹಾಸ್ಟೆಲ್ ಇಪ್ಪೆ ಓರೋರ ಇಲ್ಲಾಗ ಬರ್ಪೆ ಯಾನ್ ಇತ್ತೆ ಇಲ್ಲಾಡುಲ್ಲೆ. ಸೊ ಆ ಗ್ಯಾಪ್ಡ್ ದಾದ ಪೂರ ಇಂಕ್ ವೀಡಿಯೋಸ್ ಪೂರ ಮನ್ಪೆರ ಆಪುಂಡು ಅವೇನು ಪೂರ ಶೇರ್ ಮನ್ಪೆ ಯಾನ್. ಪಂಡ ಹಾಸ್ಟೆಲ್ ಇತ್ತರೆ ಇಂಕ್ ಒಡೆಗಂಡ್ಲ ಎಡ್ಡೆಡ್ಡೆ ಪ್ಲೇಸಸ್ ಪೂರ ಪೋಂಡ ಅವೆನ್ಲ ನಿಕ್ಲೆಗ್ ತೋಜಾವಲಿ ವೀಡಿಯೋಸ್ ಪೂರ ಪಾಡ್ದು. ಬೊಕ್ಕ ಇಲ್ಲಾಗ ಬತ್ತನ ರೆಸಿಪೀಸ್ ಅವ್ರ ಬೇತೆ ಬೇತೆ ವೀಡಿಯೋಸ್ ಪೂರ ಮನ್ಪೊಲಿ ಅವೇನು ಪೂರ ಯಾನ್ ನಿಕ್ಲೆಗ್ ಶೇರ್ ಮನ್ಪೆ. ನಿಕ್ಕಲ ಸಪೋರ್ಟ್ ಬೋರ್ಡ್ ಇಂಕ ಆತೆ. ನಾನು ಪರ್ಟಿಕ್ಯುಲರ್ ಅದು ಒಂಜಿ ಟಾಪಿಕ್ ಮಿತ್ತ ವೀಡಿಯೋಸ್ ಮನ್ತೊಂದಿಜ್ಜಿ ಇಂಕ ದಾದ ಇನ್ಫಾರ್ಮೇಷನ್ ಗೊತ್ತುಂಡು ಅವೇನು ಯಾನ್ ನಿಕ್ಲೆಗ್ ಶೇರ್ ಮನ್ಪೆ. ರೆಸಿಪೀಸ್ ದಾವಡು ಬೊಕ್ಕ ಪ್ಲೇಸಸ್ ಪೋಪಿನ ಅವೆತ ವೀಡಿಯೋಸ್ ಆವಡು ದಾದ ಪೂರ ಇನ್ಫಾರ್ಮೇಷನ್ ಗೊತ್ತುಂಡು ಅವೇನು ಯಾನ್ ನಿಕ್ಲೆಗ್ ಶೇರ್ ಮನ್ಪೆ. ಎಷ್ಟು ದಾಲ ಮಿಸ್ಟೇಕ್ ಇತ್ತನ ನಿಕ್ಲೆಗ್ ಪನೊಲಿ ಕಮೆಂಟ್ಸ್ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಸಬ್ಸ್ಕ್ರೈಬ್ ಮನ್ಪರೆ ಅಲ್ಪ ಬರೀಟ್ ರೈಟ್ ಸೈಡ್ ರೆಡ್ ಕಲರ್ಡ್ ಸಬ್ಸ್ಕ್ರೈಬ್ ಒಂಜಿ ಆಪ್ಷನ್ ಉಂಡು ಅವೇನು ಕ್ಲಿಕ್ ಮನ್ಪಲೆ ಬೊಕ್ಕ ಬೆಲ್ ಐಕನ್ ತೋಜ ಉಂಡು ಐಟ್ ಆಲ್ ಕೊರ್ನ ಮಾತ್ರ ಯಾನ್ ಪಾಡುನ ವೀಡಿಯೋಸ್ದ ನೋಟಿಫಿಕೇಷನ್ ಇಕ್ಲೆಗ್ ಫಸ್ಟ್ ಬರ್ಪುಂಡು ಅಂಚ ಇನ್ನಿತ್ತ ಈ ಕಿನ್ಯ ಬ್ಲಾಗ್ನ ಎಂಡ್ ಮನ್ತೊಂದುಲ್ಲೆ ಯಾನ್. ಮಾತೆರ್ಲ ಸಬ್ಸ್ಕ್ರೈಬ್ ಮನ್ಪಲೆ, ಲೈಕ್ ಮನ್ಪಲೆ, ಸಪೋರ್ಟ್ ಮನ್ಪಲೆ, ಶೇರ್ ಮನ್ಪಲೆ.